ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ತಲೆ ರೋಡ್ ಪಂಡ ಈ ರೀತಿ ರೂಪಡ್ದಲೆ ರಡ್ಡು ಬಿಡಟ್ಲ ಈ ಬಿಡಟ್ಲ ಕಾಂಕ್ರೀಟ್ ಪಾಡ್ತಾರೆ. ಈ ಸೈಡ್ಗೆ ತಲೆ ಈ ಸೈಡ್ಗೆ ನೀಟಾದ ಕಾಂಕ್ರೀಟ್ ಪಾಡ್ತಾರೆ. ಬೊಕ್ಕ ನಿಕ್ಲ ಈ ಸೈಡ್ಲ ತುಯ್ಯರ ಪಂಡ್ಲ ತಲೆ ಮೂಲ ತುಲೆ ಏತ್ ಪೊರ್ಲುಡೆ ಕಾಂಕ್ರೀಟ್ ಪಾಡ್ದು ಸೋಕ್ ಮಂತಿರ ತುಲೆಗೆ ಈ ರೀತಿ ತುಂಡ ತುಲೆ ತುಲೆ ಮುಲ್ಪದೊಂಜಿ ವ್ಯೂ ತುಲೆಗೆ ಎತ್ತು ಪೊರ್ಲು ನೋಡ್ಕೊಂಡು ದೂರೋಡು ತುಲೆ ಕಂಬರ ದೇವಸ್ಥಾನ ತೋಜುಂಡು. ಒಂದೊಂಜಿ ದೇವಸ್ಥಾನ ಎಂಕ್ಲ ನೀರದ ಅಂದು ಉಳ್ಳನೆ ಕೇರಳ ಕಾಸರಗೋಡು ಏರಿಯಾ ಪಂಡ ಪೆರಿಯಡ್ಕದ ನೀರ ಆಪಣದು ತುಲೆ ಈ ರೀತಿ ಈತ ಪೊರ್ಲುಡೆ ಪೂರ ಕಟ್ಟದೇರು ತುಲೆ ಭಾರಿ ಸೋಕ್ ಬಂತೇರು. ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲಂಜಿ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪೋ.